ಮುಖ್ಯೋಪಾಧ್ಯಾಯರು ಹಾಗೆ ಛದ್ಮೇಶ್ವರ ಸ್ಪರ್ಧೆಯಲ್ಲಿ ನಮ್ಮದೇ ವಿದ್ಯಾರ್ಥಿನಿ ಇವರೇ ಕೂಡ ಜನ್ಮಶಾಲೆ ಗೌರವ ತಿಕ್ಕಳ ಮಸ್ತ್ ಮಸ್ತ್ ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಮಾತ ಬ್ಲಾಗ್ ಇಲ್ಲ ಡ್ರೆಸ್ ಉಂಡು ಬಂದು ಎನ್ನು వచ్చి ನಾನು ಈ ಡ್ರೆಸ್ ಪಾಡ್ನೇ ಬ್ಲಾಗ್ ಮಾಡ್ತಾನೆ ಪ್ರಯತ್ನ. ಸೊ ಇನ್ನಿ ಸ್ಕೂಲ್ ಡೆಂಡು ನಿಕ್ಲಿ ಕೆಲವು ವಿಷಯ ಬಂತಿದ್ದಾನೆ. ಸೊ ಒಂದು ವಾರ ಅಂಡ ನಾನು ಅಂಗನವಾಡಿದ ಜೋಕ್ಲಿಗೆ ಡ್ಯಾನ್ಸ್ ಕಲ್ಪಾಯದ ಪೋಂದಿತ್ತೇನೆ. ಸೊ ಆಯ್ತು ಪ್ರಾಕ್ಟೀಸ್ ಕಲ್ಪೊಂಡಿತ್ತಿನ ವೀಡಿಯೋ ಫಸ್ಟ್ ಪಾಡ್ಬೆ ಅವೆಂತೂ ಒಂದು ಬಲೆ ಬೊಕ್ಕೇನ ಬ್ಲಾಗ್ ಕಂಟಿನ್ಯೂ ಮಾಡ್ಬೆ. ಜಾಸ್ತಿ ಮ್ಯೂಸಿಕ್ ಪಾಡ್ರೆ ಪೋಂಡ ಕಾಪಿ ರೈಟ್ಸ್ ಬರ್ಪುಂಡು ಐಕ್ಯಾನಿತ್ತೆ ವಾಯ್ಸ್ ಓವರ್ ಕೊರ್ಕ ಬಂದು ವಾಯ್ಸ್ ಓವರ್ ಕೊರೊಂದುಲ್ಲೆ. ಸೊ ಜೋಕ್ಲೆಲ್ಲಿ ತಂಚ ಜಾಸ್ತಿ ಅನ್ನು ನಮ್ಮ ಮಲ್ಲಕ್ಕಳು ಪಾಡ್ನಂಚಿನ ಸ್ಟೆಪ್ ಪಾಡ್ರೆ ಪೋಯ್ಜಾನ ಸಿಂಪಲ್ ಅದು ಪಾಡಿನಿದೆ ಪಂಡ ನಮಕೆ ನೆನಪುಪ್ಪು ನೀ ಬಾರಿ ಕಮ್ಮಿ ಜೋಕ್ಲೆಗ ಐಕಂತ ಸಿಂಪಲ್ ಅದಕ್ಲೆ ನೆನಪೋರಿ ಇಲ್ಲಕ್ಕ ಸ್ಟೆಪ್ಪು ಪೂರ ಕಲ್ಪಾಯನ. ಸೊ ತಂಗಮಣ್ಣಿ ಟೀಚರ್ನ ಬಗ್ಗೆ ಪನೋಡಂಡ ಆರು ಪಂಡ ನಮ್ಮನ ಫ್ರೆಂಡ್ ಆದಿತ್ತಿನಾರು. ಸೊ ಅಂಚದ್ದು ಆರೆಗಿದಾದ ಪಂಡ ಆಲ್ರೆಡಿ ಯಾನು ಡ್ಯಾನ್ಸ್ ಕ್ಲಾಸ್ ಪೋಂದಿತ್ತಿನ ಗೊತ್ತಿತ್ತನತ ಅಂಚದ್ದು ಆರೆ ಹೆಂಗೆ ಪಂಡೇರು ಜೋಕ್ಲೆ ಡ್ಯಾನ್ಸ್ ಕಲ್ಪಾಲೆಂಡು ನಿಜವಾದ ಚರಣಣ್ಣ ಪೂರ ಕಲ್ಪಾಯಿರ್ತೀನಿ. ಬಟ್ ಆರು ಬ್ಯುಸಿ ಇತ್ತಿನ ಹಿಡ್ದವರ ಬೊಕ ಏನಡ ಪಂಡೇರು ಅಂಗನವಾಡಿದ ಜೋಕ್ಲೆಗ್ ಒಂತೆ ಈ ಕಲ್ಪಾಲ ಡ್ಯಾನ್ಸ್ ಪಂಡು. ಸೊ ಚರಣಣ್ಣ ಹೆಂಗೆ ಸೀನಿಯರ್ ಸೂಪರ್ ಸೀನಿಯರ್ ಆರು ಯಾನು ಫಸ್ಟ್ ಸ್ಟ್ಯಾಂಡರ್ಡ್ ಉಪ್ಪುನಾಗ ಆರು 9th ಇತ್ತೇರು. ಸೊ ಅಪಗನೆ ಫೇಮಸ್ ಇತ್ತೇರು ಇತ್ತು ಫುಲ್ ಫೇಮಸ್ ಆತೇರು ಇಡೀ ಶಾಲೆಡ್. ಸೊ ಆರು ಪಂಡೊಂತೆ ಅದಂತೆ ಸ್ಟಾರ್ ಲಕ ತುಪ್ಪೇರು ಜೋಕುಲು ಆತು ಫ್ರೆಂಡ್ಲಿ ಅದು ಆರು ಜೋರು ಮಲ್ಪುನ ಅಂಡಲ ಫ್ರೆಂಡ್ಲಿ ಅದು ಉಪ್ಪೇರು. ಸೊ ಅವು ಜೋಕ್ಲಿ ಖುಷಿ ಆಪುಂಡು ಅಂಚ ಯಾನು ಏತು ಒಂಜಿ ವಾರಲ 5 ದಿನ 4 ದಿನ ಪೋತಾನ ಕಲ್ಪಾರೆ ಬೊಕ್ಕ ಸ್ಕೂಲ್ ಡೇ ಸ್ಟಾರ್ಟ್ ಆಂಡತ ಅಂಚ ಸ್ಕೂಲ್ ಡೇ ದಾನಿಲ ಪೋದಿತ್ತೆ. ಸ್ಕೂಲ್ ಡೇ ದಾನಿ ಎಂಕ್ ಗೊತ್ತೇ ಎತ್ತಿಜ್ಜಿನ್ ಎಂಕ್ ದಾದ ಗೌರವ ಸ್ಮರಣಿಕೆ ಪೂರ ಕೊರ್ಪೇರು ಪಂದು ಎಂಕ್ ಕಾಂಡೆಗ್ ಟೀಚರ್ ಏನು ಏತೊಂಜಿ 10 ಗಂಟೆ ಅನಗ ಪೋದಿತ್ತೆ ಶಾಲೆಗ್. ಸೊ ಅಪ್ಪಗ ಪಂಡೇರು ಒಂದು ನಿಕ್ ಮೊಮೆಂಟು ಕೊರ್ಪೇರು ಸ್ಟೇಜಿಗೆ ಪೋಲಿ ಅತ್ತ ಹಾಕೊಂಡೇರು. ಸೊ ಓಕೆ ಪಂಡನ ಲೇಟ್ ಆಪುಂಡ ಪೋಪರ ಇಲ್ಲಡಿ ಕೇಂಡೇರು ಇಜ್ಜಿಯನು ಡ್ಯಾನ್ಸ್ ಮುಗಿನು ಮುಟ್ಟೊಂತು ಬಂದಿತ್ತೆ. ಸೊ ಅಂಚಾದ್ದು ಬೊಕ್ಕ ಎಂಕ್ಲ ಒಂಜಿ ಮೊಮೆಂಟ್ ತಿಕ್ಕಂಡು ಎನ್ನ ಶಾಲೆಡ್ ಎಂಕ್ಲ ಒಂಜಿ ಗೌರವ ತಿಕ್ಕಂಡು ಮಸ್ತ್ ಖುಷಿ ಆಂಡ್ ಹೇರೆ ತಿಕ್ಕುಂಡು ಅಂಚಿನ ಒಂಜಿ ಭಾಗ್ಯ ತಾನು ಕಲ್ತಿನ ಶಾಲೆಡ್ ಒಂಜಿ ಗೌರವ ತಿಕ್ಕುನಿ ಎಂಕ್ಲೆ ಕಲ್ಪದಿನ ಟೀಚರ್ನಕ್ಲೆ ಎದುರುಡೆ ಎಂಕ್ಲೆಗ್ ಒಂಜಿ ಗೌರವದ ಸ್ಮರಣಿಕೆ ಪೂರ ಕೊರ್ಪೇರ ಅವಂತೆ ಮಸ್ತ್ ಪ್ರೌಡ್ ಫೀಲ್ ಆಂಡ್. ఉందిలే సార్ పాడవేరు ఉందిలే అలా రట్టాని ఏరవు రట్టాని స్మైల్ ఏ అరే ఆమల్ ప్లే తిలే
ತಿಲ್ಲಿ ಚಿಲ್ಲಿ ಆಡ್ ಆಮೇಲೆ ಪ್ಲೇ ಸೊ ತೊಗೊಂಡು ಬರ್ತಾರತಿ. ಸೊ ಅದಾದ ಪಂಡ ಆರ ಟೀಚರ್ ಅಂಗನವಾಡಿ ಟೀಚರ್ ಗೊತ್ತದೆ ನಾನು ಎಲ್ಲಿ ಅಪ್ಪನೇ ದಿಂಚಲ್ಲೇ ನಾನು ತೂತೇನೆ 1ನೇ ಕ್ಲಾಸದ ಬಾಲ್ಯ ಇದ್ದೆ ನಾನು ತೂತೇರಾರು. ಸೊ ಡ್ಯಾನ್ಸ್ ಕ್ಲಾಸಿಗೆ ಹೋಗಿತ್ತ ಅಂಚಾರೆ ಗೊತ್ತಿತ್ತು ಅಂಚಾದ ನನ್ನ ಜೋಕ್ಲೆಗ್ ಡ್ಯಾನ್ಸ್ ಕಲ್ಪ ಇರ್ಲೆತ್ತೇರು. ಸೊ ಅಂಚಾದ ಪೋದಿತ್ತೆ. ಸೊ ಇನ್ನು ಸ್ಕೂಲ್ ಡೇ ಅಂಚಾದ ಎನ್ನ ಬಾಲೆಲ್ಲ ತಂದೆ ನೀನು ಪೋನುಲೆ ಸ್ಕೂಲ್ ಡೇಗೆ ಇತ್ತೆ 11 ಪತ್ತಾಂಡು ಆರು 11 ಅರೆಯಾನಾಗ ಬಲ್ಲ ಪಂತೇನೆ ಅಂಡೆ ಪೂರ ರೆಡಿ ಮಾಡ್ತದಾನ ಲೇಟ್ ಆಂಡು ಕೋಡೆ ಎನ್ನ ಫ್ರೆಂಡ್ ಎಂಗೇಜ್ಮೆಂಟ್ ಇತ್ತು ನಾ ಬ್ಲಾಗ್ ಪಾಡ್ದೆ ತುಯ್ಯಾರತ ಅಂಚ ಲೇಟ್ ಆಂಡತ ಅಂಚಿತ್ತೆ ಇಂಚಣ ಮಲೇಜ್ ಅಂಡ ಶೋಕ್ ರೆಡಿ ಆಗೋದು ಪೋಡತ್ತ ಅಂಚ ಲೇಟ್ ಆಗೊಂದುಂಡು. ಸೊ ಬಿಗ್ ಬಿಟ್ಟೆಗ್ ಪಾಡಿ ಅಪ್ಪು ಇಂಚಿ ತುಲೆ ಜೋಜ ಪತಿತ್ತು ಹಾಂ ಅಲ್ಲಿ ಮೈ ಪೂರ ಪಾಡ್ದ ಅಂಡೆ ಇಂಚಲ್ಲ. ಸೊ ಇತ್ತೆ ಯಾನು ರೆಡಿ ಆಗೋದು ನೀ ಯಾನು ಬೊಕ್ಕ ಬಯ್ಯ ರಾತ್ರಿ ಅನ್ನ ಕತ್ತಲೆ ಅವು ಬಂದಾಗ ಬಂದು ಎತ್ತು ಪೊರ್ತ ಅಪ್ಪನ ಗೊತ್ತಿಜ್ಜು ತೂಡು ಬೇತು ಜೋಗ್ಲೆಲ್ಲ ಡ್ಯಾನ್ಸ್ ತೂಯಾರ ಅಪ್ಪನ ತೂಡು ಜೆಂಡ ಬೇಗ ಬರೋಡು ತೂಡದಂದು. ಸೊ ಎನ್ನ ಮೆಮೊರೀಸ್ ಪೂರ ಮಸ್ತ್ ಉಂಡವುಳು ಶಾಲೆಡ್ ದೇಪಂಡ ಒಂಜಿನೇ ಹಿಡಿದು 10 ಮುಟ್ಟೆ ಅನ್ನು ಕಲ್ತಿರೋ ಶಾಲೆ ಅವು. ಸೊ ಹೆಂಗೆ ಏರ್ಪಲಂಚನೆ ಆ ಒಂಜಿ ಪ್ಲೇಸ್ ಪಾಸನ ಯಾನು ಅಂಗನವಾಡಿ ಹಿಡಿದು ಮಿತ್ತು ಆ ಪ್ಲೇಸ್ ತೂನಾಗ ನಿಮ್ಗೆ ದುಂಬುರ ಪೂರ ಎನ್ನುಂಡು ಹೊರ 2 ಸತ್ಯ ಬುಲಿಪೆರ ಅತ್ತೆ ಪೂರ ದುಂಬುರ ಎನ್ನದು ಪೂರ ಯಾನು ಇಲ್ಲ ಆ್ಯಂಡ್ ಎನ್ನ ಫ್ರೆಂಡ್ಸ್ ನಕ್ಲ ಅವಳಿ ಇರಲಿ ಇಜ್ಜಿರತ್ತ ಅದಕ್ಕೆ ಪೂರ ಬೇಲಿ ಪೂರ ಪೋಂದು ಪುನಕ್ಲತ್ತ. ಸೊ ಅಂಚ ಸೊ ಏನು ರಪ್ಪ ರಪ್ಪ ಪಿದ್ದಾಡ್ದು ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮಾಡ್ತೆ. ನಮ್ಮ ಟೀಚರ್ ಇಲ್ಲಿದ್ದಾರೆ ಗಾಯತ್ರಿ ಟೀಚರ್. ನಮ್ಮ ಟೀಚರ್ ಇಲ್ಲಿದ್ದಾರೆ ಗಾಯತ್ರಿ ಟೀಚರ್. ಯಾರು ಕಲ್ತಿನ ಶಾಲೆ ನನ್ನ ಶಾಲೆ ತುಲಪ್ಪು ನನ್ನ ಶಾಲೆ ಯಾರು ಕಲ್ತಿನ ಶಾಲೆ. ಸೊ ರಡ್ಡಾರೆಕ್ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಂಡ್ ಏನಕ್ಕೆ ಲಂಚದ ಬಿಲ್ಡಿಂಗ್ ತೊಗೊಂಡಿತ್ತಾರತ್ತ. ಸೊ ಅವು ತುಂಬ ಅಂಚೆತ್ತಿಜ್ಜಿ ಆ ಹೈಟ್ ಹಿಡಿತುಂಡು ಓಡುದೆತ್ತೀನಿ ಅಪ್ಪಗದೊಂಜಿ ಲುಕ್ಕೆ ಬೇತಿತ್ತು ಶೋಕ್ ತೋಜುಂತುಂಡು ಇತ್ತೆ ಶೋಕ್ ತೋಜಿಂದಿಜ್ಜಾಂಡ ಬಟ್ ಲುಕ್ ದುಂಬುದ ಪೋತುಂಡು ಲಕ್ಷಣ ಪೂರ ದುಂಬುದ ಎತ್ತಿನ ಪೋತುಂಡು ದುಂಬು ಮಾತ್ರ ಶೋಕ್ ತೋಜುಂತುಂಡು ಮಾತ್ರ ಅವ ಹೈಟ್ ಒಂದು ಸೈಡ್ ಸ್ಲ್ಯಾಪ್ ಇತ್ತಂಡ ಕುಡೊಂದು ಸೈಡ್ ಅವು ಒಂಜಿ ಓಡುದ ಸ್ಟೈಲೇ ಚೇಂಜ್ ಇತ್ತು ಶೋಕ ಅಂತಂಡು. ಬಟ್ ಇತ್ತೆ ಪ್ರೈಮರಿದ ಮಾತ್ರ ಪ್ರೋಗ್ರಾಮ್ ಹೈಸ್ಕೂಲ್ದೆಲ್ಲ ಎಲ್ಲ ಜಾಯ್ನ್ ಆಪುಜೆ ತೋಜೋಡು ಹೆಂಗೆ ಗೊತ್ತಜ್ಜಿ. ಬಟ್ ಎಂಕ್ಲು ಪುಣ್ಯ ಅಂತೀರು ಎಂಕ್ಲು 10th ಮುಟ್ಟ ಇಪ್ಪುನಾಗೆಲ್ಲ ಹೈಸ್ಕೂಲ್ ಪ್ರೈಮರಿ ಒಟ್ಟಿಗೆ ಪ್ರೋಗ್ರಾಮ್ ಆವಂತುಂಡು. ಬಟ್ ಇತ್ತು ಅಂಚೆ ಇಜ್ಜಿ ಸೊ ದುಂಬುದ ದಾಲ್ನ ಟಚ್ ಇತ್ತು ಇಜ್ಜಿ ಫುಲ್ಲು ಚೇಂಜ್ ಆತುಂಡು. ಸೊ ಯಾನನ್ನ ಒಂದಿತ್ತೆ ಎನ್ನ ಎಂಕ್ ಗೌರವ ಒಂದು ಸ್ಮರಣಿಕೆ ಕೊರ್ಪಿನ ಎನ್ನ ಅಪ್ಪ ಅಮ್ಮ ಎಲ್ಲ ಇಪ್ಪೋಡಿತ್ತೇನೆ ಅವಳು ಕುಲ್ಲೋಡಿತ್ತುಂಡು ಇಜ್ಜಿನ ಎಂಕ್ ದುಂಬೆ ಮ್ಯಾರೇಜ್ ಆಪ್ನೇಡು ದುಂಬೆ ತಿಕ್ಕೋಡು ಪುರ ಎನ್ನೊಂದಿತ್ತೆ. ಬಟ್ ಮಲ್ಲೆಜ್ಜಿ ಒಂಜಿ ಯೂಟ್ಯೂಬ್ ಪ್ಲ್ಯಾಟ್ಫಾರ್ಮ್ ಇಟ್ಟಿನಡ್ದು ಅವರ ಅಂದೆ ನಿನ್ನ ಅಪ್ಪ ಅಮ್ಮ ತೂಪಿಲಕ ಆಪುಂಡು. ಸೊ ಅಕ್ಲು ತೂಪೇರು ಪನ್ಪಿನ ಎಂಕ್ ಒಂಜಿ ಹೋಪ್ಸ್ ಉಂಡು ಯಾನು ತೊಂದೆನು ತೂವೊಂದು ತೂಪೇರಿತ್ತೆ ಯಾನು ಬ್ಲಾಗ್ ಪಾಂಡ. ಸೊ ನನ್ನ ಅಪ್ಪ ಅಮ್ಮಗೆ ಡೆಡಿಕೇಟ್ ಮಲ್ಪೆಗ್ ಅವರ ಸ್ಮರಣಿಕೆ. ಸೊ ಇಂಚಿನ ಎಂಕಲ್ಲ ಸ್ಟೇಜ್ ಪೋದು ಪ್ರೈಸ್ ಪೂರ ದೆತೊನೊಂದು ದಿತ್ತಿನ ಪೂರ ನೆನಪಾಂಡ್ ಯಾನ್ 2ನೇರ್ದು ಪತ್ತದು 7th ಮುಟ್ಟಲ ಎಂಕ್ ಪ್ರೈಸ್ ಪೂರ ತೇಕದಿನ ನೆನಪುಂಡಿತ್ತೆ. ಫಸ್ಟ್ ಸ್ಟ್ಯಾಂಡರ್ಡ್ ಉಪ್ಪುನಾಗ ಎಂಕ್ ಪ್ರೈಸ್ ತಿಕ್ಕಿಜಿ ಬಂದ್ಯಾನ್ ದೊಡ್ಡನ್ ಪತ್ತೊಂದು ಬುಲ್ತದ್ಯಾನ್ ಛದ್ಮವೇಷ ಮಲ್ತಿತ್ತೆ. ಬಟ್ ಎಂಕ್ ಪೋಡಿಗೆ ಅದೇ ಬುಲ್ತಿತ್ತೆ ಸ್ಟೇಜ್ಡ್ ಅಂಚಾದ ಎಂಕ್ ಪ್ರೈಸ್ ತಿಕ್ಕಿಜಿ. ಸೊ 2ನೇರ್ದು ಇದು 7th ಮುಟ್ಟ ಎಂಕ್ ಪ್ರೈಸ್ ತಿಕ್ಕಿದ್ದೆ. ಸೊ ಈ ಜೋಕ್ಲೆನ್ ಪೂರ ತೂನೆಗೆ ಎಂಕ್ ದುಂಬುದ ಮೆಮೊರಿ ಪೂರ ರಿಕಾಲ್ ಆಂಡ್ ದುಂಬುದ ಒಂಜಿ ಆಯ್ತ ದುಂಬುದೊಂಜಿ ಎಂಜಾಯ್ಮೆಂಟ್ ಬೇತಿತ್ತು. ಓದೋಡು ಪಂದು ಮಂಡೆ ಓದೋಡು ಪನ್ಪಿನ ಟೆನ್ಷನ್ ಇತ್ತುಂಡಲ್ಲ
ಬಟ್ ಒಂಜಿ ದುಂಬುದ ಲೈಫೇ ಶೋಕ್ ಇತ್ತನಂದಿತ್ತೆ ಆಪುಂಡು ಮಿಸ್ ಆವೊಂದುಂಡತ್ತ ಪಂಡಿ ಎನ್ನುಂಡು ಈ ವ್ಲಾಗ್ ಪೂರ ತೂನಗ ಎನ್ನ ದುಂಬುದ ಎನ್ನ ಬ್ಯಾಚ್ದ ಫ್ರೆಂಡ್ಸ್ ನಕ್ಲೆಗ್ ಆವಡು ಸೀನಿಯರ್ಸ್ ನಕ್ಲೆಗ್ ಆವಡು ಅಕ್ಲೆಗ್ಲ ಅಂಚನೆ ಎನ್ನು ನಮಕ್ಲೆತ್ತೆ ಒಂಜಿ ಲೈಫ್ ತಿಕ್ಕು ಜತನನ ಪಂದ್ ಒಂಜಿ ದಾದ ಪಂತೇರು ಫೀಲ್ ಆವು. ಸೊ ನೆತ್ತದಾಯ ವಾಯ್ಸ್ ರೆಕಾರ್ಡ್ ಆತಿಜಿಂಗ್ ಗೊತ್ತುಜಿ ಬಟ್ ಮ್ಯೂಟ್ ಆತ್ರಿ ಎಂಚಂದು ಗೊತ್ತುಜಿ ಎನ್ನ ಬಿಟ್ಟೆ ಜೋಕರ್ ವೇಷದಂದು ತೂದು ಪೋಡ್ದು ತೋಂದಿನಿ ಅಕ್ಕಲು ಕೈತಲ್ ಬರಾನ ಮಲ್ತು ಬೊಬೆ ಆಡೋಂದಿತ್ತೆ ಪೋಡಿಗೆ ಅದು ಪೋತುಂಡು ತೂದು. ನಮಗೆ ಜ್ಯೂಸ್ ಬೇಕು, ಐಸ್ ಕ್ರೀಮ್ ಬೇಕು, ಐಸ್ ಕ್ರೀಮ್ ಬೋರ್ಡು ಐಸ್ ಕ್ರೀಮ್. ಪ್ರೌಡ್ ಫೀಲ್ ಮೂಮೆಂಟ್ ಇಂಕ್ ಎನ್ನ ಶಾಲೆಡ್ ಇಂಕ್ ಗೌರವ ಕೊರ್ಪಿನೊಂಜಿ ಇಂಕ್ ಎನ್ನರ ಒಂದಿಜ್ಜಿ ನಂಬರ ಒಂದಿಜ್ಜಿ ಎನ್ನ ಶಾಲೆಡ್ ಇಂಕ್ ಒಂಜಿ ಗೌರವ ತಿಕ್ಕುನು ಪನ್ಪಿನ. ಅಂಗನವಾಡಿ ಮಕ್ಕಳಿಗೆ ನೃತ್ಯ ಸಂಯೋಜನೆ ಮಾಡಿದ್ದಾರೆ. ಅವರಿಗೆ ಶಾಲು ಹೊದಿಸಿ ಸ್ವರ್ಣಿಕೆ ನೀಡಿ ಗುಲಾಬಿ ಹೂವನ್ನಿತ್ತು ಗೌರವಿಸಬೇಕು. ನಮ್ಮದೇ ವಿದ್ಯಾರ್ಥಿನಿ ಇವರು ಕೂಡ ಅವರಿಗೂ ಸಂಪೂರ್ಣ ಸಹಕಾರವನ್ನು ನೀಡುತ್ತಾ ಅವರಿನ್ನೂ ಕೂಡ ಒಳ್ಳೆಯ ಕೊರಿಯೋಗ್ರಫಿಯನ್ನು ಮಾಡಲಿ ಎನ್ನುವ ಸದಾಶಯದೊಂದಿಗೆ ನಮ್ಮ ಶಾಲೆಯ ಪರವಾಗಿ, ಸಮಿತಿಯ ಪರವಾಗಿ, ಊರಿನ ಪರವಾಗಿ, ಕಲಾ ರಸಿಕರ ಕಲಾ ಪ್ರೇಕ್ಷಕರ ಪರವಾಗಿ ತುಂಬ ಧನ್ಯವಾದಗಳು ಸಮರ್ಪಿಸ್ತಾ ಇದ್ದೇನೆ. ಥ್ಯಾಂಕ್ ಯು. मैं ये शपथ लेता हूं कि किसी भी कीमत पर अपने देश और देश ವಿವಿಧತೆಯಲ್ಲಿ ಏಕತೆಯನ್ನು ಸಾರುವ ಭಾರತ ಮಾತೆಯ ಮುಕುಟ ಕಾಶ್ಮೀರ ಶ್ರೀಮಂತ ಕಲೆ ಸಂಸ್ಕೃತಿಗಳ ನಾಡಿದು. ರಂಗು ರಂಗಿನ ನಿತ್ಯೋತ್ಸವದಿಂದ ಕಂಗೊಳಿಸುವ ನಾಡು ಕಾಶ್ಮೀರ. ನರಭಕ್ಷಕರೇ, ಎಷ್ಟು ಸ್ತ್ರೀಯರ ಸಿಂಧೂರವನ್ನು ಅಳಿಸಿದ ನೀವು ನಿಮಗೆ ಕೊನೆಯೇ ಇಲ್ಲ ಎಂದು ಅಟ್ಟಹಾಸದಿಂದ ಮೆರೆಯುತ್ತಿದ್ದೀರಾ. ಪ್ರತಿ ಹೆಣ್ಣಿನ ಕಣ್ಣೀರಿನ ಶಾಪಕ್ಕೆ ನೀವು ಬಲಿಯಾಗಲೇಬೇಕು. ಈ ಭಾರತಾಂಬೆಯ ಪ್ರತಿ ಹೆಣ್ಣಿನ ಕಣ್ಣೀರಿನ ಶಪಥವಿದು. ಪುಲ್ವಾಮಾ ದಾಳಿಗೆ ಪ್ರತ್ಯುತ್ತರ ವಾಯುದಾಳಿಯಾದರೆ ಅದೆಷ್ಟೋ ಅಮಾಯಕ ಮಹಿಳೆಯರ ಸಿಂಧೂರ ಭಾಗ್ಯವನ್ನೇ ಅಳಿಸಿದ ಪಹಲ್ಗಾಮ್ ದಾಳಿಗೆ ಪ್ರತ್ಯುತ್ತರ ಆಪರೇಷನ್ ಸಿಂಧೂರ್. ಡ್ಯಾನ್ಸ್ ಬ್ರಾಂಡ್ ಏಕೊಂಜಿ ಸ್ಮರಣಿಕೆಲ್ಲ ತಿಕ್ಕೊಂಡು ಇಲ್ಲಿಲ್ಲಲ್ಲ. ಸೊ ಸ್ಮರಣಿಕೆಲ್ಲ ತಿತ್ಕೊಂಡು ಎನ್ನತ್ತ ಒಂದು ಟೀಚರ್ನ. ಸೊ ಇಂಕೊಂಜಿ ದುಲ್ಲಂದೆಲ್ಲ ತಿಕ್ಕೊಂಡು ಮಸ್ತ್ ಖುಷಿ ಆಯ್ತು. ಥ್ಯಾಂಕ್ ಯು ತಂಗಮಣಿ ಟೀಚರ್, ಥ್ಯಾಂಕ್ ಯು. ನಾನು ಕಲ್ತಿನ ಶಾಲೆ ಎಂಕೊಂಜಿ ಎಲ್ಲ ಶಾಲೆ ಇಂದು ಗೌರವ ತಿಕ್ಕಣ ಮಸ್ತ್ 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 ಅಷ್ಟು ಖುಷಿ ಆಗಿದೆ. ನನ್ನ ಲೈಫ್ ಡೇ అని ಈ ದಿನ ನಾನು ಮಾತಾಡ್ಸಿ ನಾನು ಇನ್ನೊಂದಿತ್ತೆ ನೆನ್ಸ ಸ್ಕೂಲ್ ಡೇ ಬರ್ತೀನಿ ಬಾಳೆಪಟ್ಟು ನನಗೆ ಡ್ಯಾನ್ಸ್ ಕಲ್ತ್ಕೊಂಡ ಚಾನ್ಸ್ ಕೊಡೋದು. ಥ್ಯಾಂಕ್ ಯು ತಂಗಮಣಿ ಟೀಚರ್. ಅರೆದಾದ ಇಂಕೊಂಜಿ ಗೌರವ ತಿಕ್ಕಣ ಎಲ್ಲ ಶಾಲೆದ್ದು ಖುಷಿ. शामी आने के तले चादरी
Come on, relax, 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 relax. 1, 2, 3, 4. 1, 2, 3, 4. ಮನೆ ಅಂಬಾರಿ ಕಮಲ ವಾರ್ಷಿಕೋತ್ಸವಕ್ಕೆ ಬರ್ತಾ ಇದೆ ನೋಡಿ. ಮಕ್ಕಳನ್ನ ಚಪ್ಪಾಳೆ ಮೂಲಕ ಅಭಿನಂದಿಸಿ. ಸೊ ಕೊಡೆ ಶಾಲೆ ಅಂತ ಬತ್ತಿ ಬುಕ್ಕ ವ್ಲಾಗ್ ಮಲ್ತಿಜ್ಜಾನ ದಾದ ಪಂಡ ಲೇಟ್ ಆಡತ್ತ ಒಂದು ಏತ್ ಹೆಣ್ಮ ಕಾಲ ಅತ್ತಂದು ಬಂದದ ಬೊಕ್ಕ ನುಕ್ಕು ಬೇಗ ಮೀಪೊಲಿ ಬಾಲೆ ಮೀಪೊಲಿ ನುಕ್ಕು ಕಜ್ಜು ಬೆಚ್ಚಾಲ್ಪುರಿ ಬೊಕ್ಕ ಅಂಚನೆ ಸುಸ್ತು ಅಂತುಂಡು ಅಂಚಿಂಚೆ ಬಾಲೆ ಪತ್ತೊಂದು ಅಂತೊಂದು ಆ್ಯಂಡ್ ಪತ್ತೊಂದು ಎತ್ತಿನ ಜಾಸ್ತಿ ದಿನ ಮಣ್ಣು ಗೊಬ್ಬೊಂದು ಪೊರೆಲೊಂದು ಇಕ್ಕ ನನ್ನ ಕುಂಟ ಗಲೀಜು ಮಾಡ್ಕೊಂಡು ಬರ್ಚಿನ ಜಾಸ್ತಿ ಪತ್ತೊಂದು ಎತ್ತು ಬೊಕ್ಕ ಜೆತ್ತಿಪ್ಪು ನಾನು ಯಾನೆ ಪತ್ತೊಂದು ಇರ್ತೀನಿ ಒಳ್ಳ ಜಬ್ಡ ಎಲ್ಲ ಗೊತ್ತಿದ್ದು ಅವರು ಅಂಚ ಅದಕ್ಕೆ ಬೇರೆ ಪೂರ ಬೇರೆ ಬರ್ತಿರ್ತಾಳೆ ಅಂಚ ಬೊಕ್ಕ ಕುಳ್ದಿದ್ದು ಜಾಸ್ತಿ ಕುಳ್ದಿನಲ್ಲ ಇಜ್ಜಿ ಬೇಳೆ ಅಂಚಿಂಚಿನ ಅಂತೊಂದಿತ್ತು ನನಗೆ ಜಾಸ್ತಿ ಹೈಕದ್ದು ಬುಕ್ಕ ಸುಸ್ತಾದ ವ್ಲಾಗ್ ಕಂಟಿನ್ಯೂ ಮಾಡ್ತಿದ್ವಿ. ಸೊ ಇನ್ನು ನೆಕ್ಸ್ಟ್ ಡೇ ವ್ಲಾಗ್ ಎಂಡಿಂಗ್ ಕೊರ್ಕಂಡು ಇತ್ತು ಪತ್ತೊಂದು ಮೊಬೈಲ್ ಸೊ ಬಾಲೆ ಜೈದೆ ಆಗಿತ್ತು ಅಮ್ಮ ಕಫ ಉಂಡು ಇತ್ತು ಕಫ ಮಲ್ಪರೆದಲ್ಲ ಮತ್ತು ಸಂಬ್ರಳ್ಳಿದ ರಸದಲ್ಲ ಕೊರೋಡು ಇದನ್ನ ನೀರುಳ್ಳಿದ ರಸದಲ್ಲ ಕೊರೋಡು ಆಯ್ತು ಕಮ್ಮಿ ಹಾಕುಲತ್ತ ಬೊಕ್ಕ ಮರ್ದು ಏತೊಂದು ಕೊರೋಲಿ ಅದು ಕನ್ನತ್ತದ್ದು ಏತ್ ಕಂಡಲ್ಲ ಆತ ಕಮ್ಮಿ ಆರಿತ್ತು ಚಳಿಕ್ಕೆ ಕಮ್ಮಿ ಹಾಕೊಂಡು ಕಪ್ಪ ಕಮ್ಮಿ ಹಾಕುಜಿ ಎಂಕ್ಲ ಇರ್ತದೆ ಶೀತ ಅದು ಅಪ್ಪ ಇಲ್ಲ ಶೀತ ಕೂಡ ಇರ್ತೇನೆ ಎಂಕ್ಲಿಗೆ ಒಂಟು ಕಮ್ಮಿ ಆಗ್ತಾನೆ ಎಲ್ಲಿ ಬಾಲ ಅಕ್ಲಿಗೆ ಅದ ರೋಗ ನಿರೋಧಕ ಶಕ್ತಿ ಅಂತ ಕಮ್ಮಿ ಇರ್ತೀನಿ ಮತ್ತು ಬೊಕ್ಕ ಒಂಜಿ 8 ವರ್ಷದ್ದು ಬೊಕ್ಕ ಹಾಕಲಿ ರೋಗ ನಿರೋಧಕ ಶಕ್ತಿ ಜಾಸ್ತಿ ಆಗ್ತೀನಿ ಇತ್ತಂತ ಬಂಗ ತುಂಬ ಪೂರ ಕಮ್ಮಿ ಆಗಿರ್ತದಲ್ಲ ಇತ್ತು ಅವೇನು ಮಾಡ್ಕೊಂಡು ಒಂದು ಸಂಬಾರಳ್ಳಿ ರಸ ಈರುಳ್ಳಿ ರಸದಲ್ಲ ಕೊರೋದು. ಸೊ ಅಂಚ ಮಸ್ತ್ ಖುಷಿ ಅಂಡೆ ಕಲ್ತದ್ದು 4 ದಿನ ಶಾಲೆ ನಾನು ಒಂಜಿನ ಹಿಡ್ದು ಪತ್ನ ಮುಟ್ಟ ಕಲ್ತ ದಿನ ಶಾಲೆ ಒಂಜಿನ ಹಿಡ್ದು ಪತ್ನ ಮುಟ್ಟಲ್ಲ ಸ್ಟೇಜ್ ಹಿಡ್ದು ನಲ್ತದೆ ಪ್ರೈಸ್ ತಿಕ್ಕದಂಡು ಬಟ್ ಗೌರವ ಪಂದೆಂಗೆ ಕೋರ್ಡನೆ ತಿಕ್ಕದು ಮಸ್ತ್ ಖುಷಿ ಆಗ್ತದೆ ಮಸ್ತ್ ಖುಷಿ ಆಗ್ತದೆ. ತಂಗಮ್ಮನ ಟೀಚರ್ ಮೇಯ್ನ್ ಕಾರಣ ತಂಗಮ್ಮನ ಟೀಚರ್ ಆರ್ನ ಜೋಕ್ಲೆಗ್ ಅಂಗನವಾಡಿದ ಜೋಕ್ಲೆಗ್ ಒಂಜಿ ಡ್ಯಾನ್ಸ್ ಕಲ್ಪವನ ಆಪರ್ಚುನಿಟಿ ಕೊರ್ನೆಟಿಂಗ್ ಕಂಚಿನ ಗೌರವ ತಿಕ್ಕಲು ಮಸ್ತ್ ಖುಷಿ ಆ್ಯಂಡ್ ಒಂಜಿ ಪ್ರೌಡ್ ಫೀಲ್ ಆ್ಯಂಡ್ ಏರಿಗೆ ಅಂಚಿನ ಚಾನ್ಸ್ ತಿಕ್ಕಲು ಚರಣ್ ಅಣ್ಣಗ ಎಂಕ ಬೊಕೊಂಜಿ ಕುಡುಂಜಿ ಮ್ಯಾಮ್ ಇರ್ತಾರೆ ಅರೆಗೆ ಗೌರವ ಸ್ಮರಣಿಕೆ ಕೊಡ್ತೀವಿ. ಚರಣ್ ಅಣ್ಣ ಎನ್ನೋ ವರ್ಷಗೂ ಮಲ್ಲ ಯಾನು 1ನೇ ಕ್ಲಾಸ್ ಹಿಡುಪಿನಾಗ 9th ಇರ್ತೀರಿ. ಸೊ ಯಾನು 7th ಹಿಡುಪಿನಾಗಲ್ಲ ಡ್ಯಾನ್ಸ್ ಕಲ್ಪವನ್ನು ಪೂರ ಇರ್ತೇನೆ ಇಂಕ್ಲಿಲ್ಲ ಇತ್ತೆಲ್ಲ ಕಂಟಿನ್ಯೂಸ್ ಪಂಡ ಸ್ಕೂಲ್ ಡೇ ಪೂರ ಇರ್ಪಿನಾಗ ಬರ್ತದ ಕಲ್ಪವನೆ 6 ಜೋಕ್ಲಿಗೆ ಇತ್ತೆಲ್ಲ. ಸೊ ಯಾನು ಅಂಗನವಾಡಿ ದಿಕ್ಕು 6th 5th 6th 7th ದಿಕ್ಕು ಬೊಕ್ಕ 1st 2nd 3rd 4th ಮುಟ್ಟದಿಕ್ಕು ಮ್ಯಾಮ್ ಕಲ್ಪದಿತ್ತೆ ನಿರ್ಮಲ ಮ್ಯಾಮ್. ಸೊ ಅಂಚ ಮೂಜಿ ಬೊಕೊಂಜಿ ರಶ್ಮಿದು ಚರಣಣ್ಣನೊಟ್ಟಿಗಿತ್ತಿನ ಆರೆಗ್ಲ ತಿಕ್ಕಂಡು ಗೌರವ ಸ್ಮರಣಿಕೆ. ಸೊ ಈಗ 4 ಜನಕ್ಕೊಂದು ಗೌರವ ಸ್ಮರಣಿಕೆ ಕೊರಿಯರು ಐಟ್ ಎಂಕ್ಲೆಗ್ ಕೊರಿಯರ್ ಅಪ್ಪ ಮಸ್ತ್ ಖುಷಿ ಆ್ಯಂಡ್ ಐಟ್ ಮೇನ್ ರೀಸನ್ ತಂಗಮಣಿ ಟೀಚರ್ ಅರೆಗೆ ಏತ್ ಥ್ಯಾಂಕ್ ಯು ಮಂಡಲ ಯಾವ್ಜಿ ಎಂಕೊಂಜಿ ಚಾನ್ಸ್ ಕೊರಿಯರ್ ಕಲ್ಪವನೆ ಯಾನೊಂಜಿ ಎನ್ನೊಂದಿತ್ತೆ ಯಾನು ಡ್ಯಾನ್ಸ್ ಕ್ಲಾಸ್ ಪೋದು ದಾದ ಪ್ರಯೋಜನ ಬರ್ತಂಡು ಆ್ಯಂಡ್
ಡ್ಯಾನ್ಸ್ ಕ್ಲಾಸ್ ಪೋಯಿನಕ್ಕೆ ಕೊಂಚಿ ಇಂಚಿನ ಒಂಜಿ ಗೌರವ ತಿಕ್ಕನ ಮೇನ್ ಕುಡೊಂಜಿ ಒಂಜಿ ತಂಗಮನ್ ಟೀಚರ್ ಬೊಕೊಂಜಿನ ಶಾಲೆ ಬೊಕೊಂಜಿ ಕುಡೊಂಜಿ ಎನ್ನ ಡ್ಯಾನ್ಸ್ ಕ್ಲಾಸ್ ಥಂಡರ್ ಗೈಸ್ ಬಚ್ಪೆದ ಸೂರಜ್ ಶೆಟ್ಟಿ ಸರ್ ಕಲ್ಪೊಂದಿತ್ತಿನ ಕ್ಲಾಸ್ ಪೋತೀನಿ ಬೇತೆ ರೀಸನ್ ಹಿಡ್ದು ಎಲ್ಲ ಪರ್ಸ್ನಲ್ ರೀಸನ್ ಹಿಡ್ದು ಅಲ್ಲಿ ಡ್ಯಾನ್ಸ್ ಕ್ಲಾಸ್ ಕೂಡಿ ಇದನ್ನಿತ್ತು ಕಂಟಿನ್ಯೂ ಮಲ್ತದೇನದ ಅದನ್ನು ಸೊ ಆ ರೆಗ್ಯುಲರ್ ಥ್ಯಾಂಕ್ ಯು ಸೋ ಮಚ್. ಸೊ ಮುಂದೊಂದು ಮಸ್ತ್ ಎಂಚಿನ ಹಾರ್ಟ್ಫುಲ್ ಮೂಮೆಂಟ್ ಅಂದೆ ಪನೊಂದಿ ಇನ್ನು ಲೈಫ್ ಲಾಂಗ್ ಮೆಮೊರಿ ಉಂಟುನ ಒಂಜಿ ದಿನ. ಸೊ ಈ ವ್ಲಾಗ್ಲ ಇನ್ನು ಲೈಫ್ ಲಾಂಗ್ ಮೆಮೊರಿ ಇಟ್ಕೊಂಡು ಸೊ ಈ ವ್ಲಾಗ್ ಇಷ್ಟ ಆದ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪೆ ಅಂಚನೆ ಸಪೋರ್ಟ್ ಮಲ್ಪೆ ವ್ಯೂಸ್ ಜಾಸ್ತಿ ಕೊಡಲಿ ಅಂಚನೆ ಕಮೆಂಟ್ ಮಸ್ತ್ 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 ಮಲ್ಪೆ ಖುಷಿ ಆಪುಂಡು ರಿಪ್ಲೈ ಮಲ್ಪಾರೆ. ಬೊಕ್ಕೊಂಜಿ ಮೇನ್ ಅವು ಒಂಜಿ ಅನ್ ಮದತ್ತೆ ಇತ್ತೆ ಅನ್ ಮದತ್ತೆ ಆಂಡ್ ಇತ್ತೆ ನೆನಪ ಆಂಟಿಂಗೆ ಅನ್ನ ಇತ್ತೆ ಈ ವೀಡಿಯೋ ಮಲ್ತಿನ ತೂತು ಇತ್ತೆ ನೆನಪ ಅಂಡ್ ಮೇನ್ ಎಂಟು ಈ ಸ್ಮರಣಿಕೆ ಗೌರವ ತಿಕ್ಕರೆ ಕಾರಣ ನನ್ನ ಅಪ್ಪ ಅಮ್ಮಂದೆ ಪನೋಲಿ ಪಂಡ ಎಂಕೊಂಜಿ ಜನ್ಮ ಕೊಡ್ತೇರು ಅವತ್ತೊಂದೇ ಎಂಕ್ ಡ್ಯಾನ್ಸ್ ಕ್ಲಾಸೆಲ್ಲ ಕಡ ಕೊಡ್ತೀರಿ ಅನ್ನ ಎಂಕೂ ಇಷ್ಟ ಉಂಡು ಅದೇನಾಕಿ ತೂದು ದಾದ ಪಂಪಿನಿ ಅಕ್ಲೆನ್ನ ಎನ್ನ ಒಂಜಿ ಪ್ರತಿಭೆನ್ ತೂತೆರೆ ಅಪ್ಪ ಅಮ್ಮ ಮೇಯ್ನ್ ಎನ್ನ ಅಮ್ಮ ಅಪ್ಪ ಅಲ್ಲ ಅಪ್ಪ ಎಕ್ ಸಪೋರ್ಟಿವ್ ಆದಿತ್ತೇರೆ ಅಮ್ಮಗ್ ಆ್ಯಂಡ್ ಜಾಸ್ತಿ ಎನ್ನೊಟ್ಟಿಗೆ ಡ್ಯಾನ್ಸ್ ಕ್ಲಾಸ್ ಪೂರ ಅಮ್ಮ ಬರೋದಿತ್ತೇರು ಡ್ಯಾನ್ಸ್ ಕ್ಲಾಸ್ ಬರೋದಿದ್ದೇರೆ ಭರತನಾಟ್ಯ ಕ್ಲಾಸಿಗೆ ಪೋನಾಗ ಎನ್ನ ಅಮ್ಮ ಬರೋದಿತ್ತೇರು ಸಪೋರ್ಟ್ ಎನ್ನ 2 ಜನಲ ಅಪ್ಪ ಅಮ್ಮಗ ಇತ್ತು ಎಂಕ್. ಸೊ ಅಕ್ಲಿಗೆ ಮೇನ್ ಅಕ್ಲಿಗೆ ಫಸ್ಟ್ ಈ ಗೌರವದ ಸ್ಮರಣಿಕೆ ನನ್ನ ಅಪ್ಪ ಅಮ್ಮಗೆ ದಾದ ಅಂತೀನಿ ಅಕ್ಲೇಡ್ದಾದ ಇಂಕೊಂದು ಗೌರವ ಸ್ಮರಣಿಕೆ ತೆಕ್ಕಿದಂಗೆ ಅಕ್ಲಿಗೆ ಈ ವೀಡಿಯೋ ತೊಗೊಂಡು ಮಸ್ತ್ ಖುಷಿ ಆವು ಮಸ್ತ್ ಪ್ರೌಡ್ ಫೀಲ್ ಆವು ನನ್ನ ಲೈಫ್ ಇಂಚಾಂಡಲ್ಲ ಒಂಜಿ ಒವ್ವ ರೀತಿಗೆ ಇಂಕೊಂಜಿ ಓಲ್ಲಾಂಡಲ್ಲ ಇಂಕೊಂಜಿ ರೆಸ್ಪೆಕ್ಟ್ ಪಂಪಿನ ತಿಕ್ಕೊಂದುಂಡು ಲೈಕ್ ಮೇನ್ ರೀಸನ್ ಎನ್ನ ಅಪ್ಪ ಅಮ್ಮ ಅಂಚೆನೆ ಇತ್ತೆ ಮದತ್ತು ಕೂಡ ಮದತ್ತು ದಾದ ಪಂಡ ಅಪ್ಪ ಅಮ್ಮನೊಟ್ಟಿಗೆ ಕುಡೊಂಜಿ ಮೇನ್ ರೀಸನ್ ನನ್ನ ಹಸ್ಬೆಂಡ್ ಯಾ ಮದ್ದಿನ ಆಯ್ಬೊಕ್ಕ ಇಂಕು ಒಂಜಿ ನನ್ನ ಮಿತ್ತು ನಂಬಿಕೆದಿದ್ದು ಇನ್ನೊಂಜಿ ದಾದನೊಂಜಿ ಪ್ರತಿಭೆಗ್ಲ ರೆಸ್ಪೆಕ್ಟ್ ಕೊಡ್ದು ಇಂಕ್ ಸಪೋರ್ಟಿವ್ ಆದಿತ್ತ ಆರುಳ್ಳೇರು ಇತ್ತೆ ಯಾನೊಂಜಿ ಇಂಕಿತ್ತೆ ಗೌರವ ಸ್ಮರಣಕ್ಕೆ ತಿಕ್ಕೇರಲ್ಲ ಆರೆ ಕಾರಣ ಕಲ್ಪಾಯರು ಪೋಂಡುಲ್ಲೆ ಪಂಡಿಗೆ ತನಗನ ಓಕೆ ಪೋ ಪಂದು ಬಾಲ್ಯನ ಪೋ ಪಂದು ಇಂಕೊಂಜಿ ಇದು ಕೊರಿಯೋದು ಧೈರ್ಯ ಕೊರಿಯೋದು ಸೊ ಸಪೋರ್ಟಿವ್ ಆದಿತ್ತೆ. ಸೊ ನನ್ನ ಹಸ್ಬೆಂಡ್ಲ ಈ ಗೌರವ ಸ್ಮರಣಕ್ಕೆ ಸಂಬಂಧ ಎನ್ನ ಬಾಲಿಲ್ಲ ಮೇನ್ ಆಯಡ್ದಾದಕ್ಕೆ ಈ ಗೌರವ ತಿಕ್ಕದಂಡೆ ಬತ್ತಿ ಬೊಕ್ಕ ಇಂಕ್ ಗೌರವ ಸ್ಮರಣಿಕೆ ತಿಕ್ಕಿನಿ ಮಂಡೆ ಇಂದುವೆ ಬತ್ತಿ ಬೊಕ್ಕನೆ. ಸೊ ಮೊಕ್ಲೇರ್ದು ಮಾತಾಡಿಲ್ಲ ಹಿಂಗೆ ಒಂಜಿ ಚಾನ್ಸ್ ಆಡ ಅಪರ್ಚುನಿಟಿ ಆಡ ಗೌರವ ಆಡು ಪೂರ ತಿಕ್ಕದಂಡೆ ಮಸ್ತ್ ಖುಷಿ ಉಂಡು. ಅಪ್ಪ ಅಮ್ಮಗೆ ಅಕ್ಲನವರ ಆಶೀರ್ವಾದ ಇಂಕು ತಿಕ್ಕದಿನಿ ನನ್ನ ಹಸ್ಬೆಂಡ್ ನನ್ನ ಆಶೀರ್ವಾದ 3 ಜನದ ಆಶೀರ್ವಾದ ಇದು ತಿಕ್ಕೆರೆ ಕಾರಣ ಇಂಕ್ ಖುಷಿ